ಮಾತೆರೆಗಳ ನಮಸ್ಕಾರ. ಸುಮಾರು ಸಮಯದ ಬುಕ್ಕ ಹೊಸ ಕುರಲಿಗೆ ಕುಡೋರ ಮಾತೆರೆಲ್ಲ ಇದಕ್ಕೊಂದು ನಮ್ಮ ಹೊಸ ಪದ್ಯದ ಬಗ್ಗೆ ಪೊಲಬ್ ಮಲ್ಪೆರೆ ಬೈದೆ. ಇದ ಮುಟ್ಟನಿಕಲು ತೂಯಿನಂಚಿನ ಒಂಜಾತ್ ತುಳು ಭಾಷೆದ ಬರವುದ ಅಕ್ಷರಾಭ್ಯಾಸದ ನಮ್ಮ ಎಲ್ಯ ಪುನೆಪುಗು ಭಾರಿ ಪೊರ್ಲದ ಬೇರೆ ಸಹಾಯ ತಿಕ್ಕದುಂಡು. ಅಂಚ ಅವಕ್ಕೆ ಸೊಲ್ಬೆಲೆನ ಸಂದ ಒಂದು ಇನ್ನಿಯಾನು ಒಂಜಿ ಹೊಸ ವಿಚಾರನು ಪನಿಯರ ಬೈದೆ. ಅವು ಒಂಜಿ ಮಾಮಲ್ಲ ಕಾರ್ಯ, ಮಸ್ತ್ ಜವಾಬ್ದಾರಿಯುತವಾಯಿನಂಚಿನ ಕಾರ್ಯ ಅಂದು ಪಂಡಲ ತಪ್ಪತ್ತ. ಈ ವಿಚಾರದ ಬಗೆಟ್ಟು ಅವೇತೋ ಚರ್ಚೆಲ ನಡತೊಂದುಪ್ಪುಂಡು. ಅವುದಾದ ಪಂಡ ಭಗವದ್ಗೀತೆ. ಭಗವದ್ಗೀತೆ ಬಗ್ಗೆ ಭಗವದ್ಗೀತೆದ ಜ್ಞಾನದ ಬಗ್ಗೆ ಅವೇತೋ ಜನಕರು ಕೆಲಸ ಮಾಡ್ತಾರೆ. ನಮ್ಮ ಅವೇತೋ ಕಡೆಟ್ಟು ಅವನ ಕೇಂದ ಪೂರ್ತಿಯಾದ ಓದಿನಕ್ಕೆಲ್ಲ ಉಲ್ಲೇರು. ಅಂಚನೆ ಗೀತದ ಕೆಲವೊಂಜಿ ಸನ್ನಿವೇಶನ ಬೇತೆ ಬೇತೆ ರೀತಿಡು ತೆರೆಯೊಂದಿನಕ್ಕೆಲ್ಲ ಉಲ್ಲೇರು. ಉದಾಹರಣೆಗೆ ಬೂಕ್ಗಳೆಡು ಓದಿನಕ್ಕಲು ಒಂಜಿ ಕಡಿಟಾಂಡ ಅಂಚನೆ ಬೇತೆ ಬೇತೆ ಮಾಧ್ಯಮದ ಮೂಲಕ, ಮಹಾಭಾರತದ ಸೀರಿಯಲ್ದ ಮೂಲಕ ಇಂಚ ವಿವಿಧ ಬಗೆಟ್ ತೂದು ತೆರೆಯೊಂದಿನಕ್ಕಲ್ಲು ಕೊಡೊಂಜಿ ಕಡಿಟ್. ಅಂಚನೆ ಭಗವದ್ಗೀತೆದ ಪ್ರವಚನಗೆ ಪೋದು ಕೇಂದಿನಕ್ಕೆಲ್ಲ ಸುಮಾರು ಜನ ಉಲ್ಲೇರು. ಇಂಚ ಭಿನ್ನ ಭಿನ್ನವಾಯಿನಂಚಿನ ರೀತಿಡು ನಮ್ಮ ಭಗವದ್ಗೀತೆನ ಅರ್ಥ ಮಲ್ತೊನ್ನ ಸಾಧ್ಯತೆ ಉಂಡು. ಏರ್ನ ವ್ಯಾಖ್ಯಾನಲ ತಪ್ಪತ್ತೆ ದಾಯಂದ ಪಂಡ ಅವನ ನಮ್ಮ ಎಂಚ ಅರ್ಥ ಮಲ್ತೊನ್ನುವ ಪನ್ಪಿನೆಟ್ಟು ಉಂಡು. ಅಂಚಾದು ನಮ್ಮ ಈ ವಾಹಿನಿಡು ಕುಡೊಂಜಿ ವಿಭಿನ್ನ ವ್ಯಾಖ್ಯಾನನು ತೆರಿಪಾಯರ ಬರೊಂದುಲ್ಲ. ಉದಕ್ಕೆ ವಿಶ್ವರೂಪ ಪನ್ಪಿನ ಶೀರ್ಷಿಕೆ ದಿಯೊಂದುಲ್ಲ. ಮುಖ್ಯವಾದ ಪಂಡ ನಮ್ಮ ಭಾಷೆಡ ಅವನು ಎಂಚ ಪ್ರಸ್ತುತಪಡಿಸಾವಲಿ. ನಮ್ಮ ತುಳುಲಿಪಿದ ಬುಲೆಚ್ಚಿಲಿಗೆ ದಾದಾಂಡ್ಲ ಕೊಡುಗೆ ಆವ ಪನ್ಪಿನ ಒಂಜಿ ಎಡ್ಡೆ ಉದ್ದೇಶಲ ಉಂಡು. ತುಳುಲಿಪಿಟ್ಟೇ ಬರೆದು ಪ್ರಸ್ತುತಪಡಿಸಾವುಡು ಪನ್ಪಿನ ಒಂಜಿ ನಮ್ಮ ಪ್ರಯತ್ನ. ಅಂಚ ಈ ಹೊಸ ಯಾತ್ರೆಗೆ ನಿಕಲ್ನ ಬೆರಿಸಾಯ ನಟ್ಟೊಂದು ಹೊಸ ಪದ್ಯದ ಪೊಲಬುಗು ಮುಗಿತಲದ ಚುಕ್ಕಿದಿಯೊಂದುಲ್ಲೇ ಸೊಲ್ಮಿಲು.